For more Kambala updates, please subscribe to the channel. ಒಂಜಿನ ನಂಬರ್ದರ್ಲೆಗೆ 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕೂಟಾಡೆ ನಾವರದ ಮಲ್ಲ ವಿಭಾಗಡೆ ಎರಡನೇ ಬಹುಮಾನ. ಟೈಮಿಂಗ್ಸ್ ರಂದಿತ್ತಿದ್ದಾರೆ. ಎರಡನೇ ಬಹುಮಾನದ ಮಾಣಿನಾಗರ ಶೆಟ್ರನ ಒಂಜಿನ ನಂಬರ್ದರ್ಲೆಗೆ ಗಿಡಾಯಿನಾರು ಸೂರಾಲ್ ಪ್ರದೀಪ್ ನಾಯ್ಕರೇ. ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ ತರಲಿಕ್ಕೆ 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟ್ಟಾಡೆ ನಾವರ್ದ ಮಲ್ಲ ವಿಭಾಗಡೆ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪಡಿನ ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ ತರಲಿಕ್ಕೆ ಗಿಡ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್. ಚಪ್ಪಾಳೆ ಮಂತ್ರ ಆಯ್ತು. ಕೋಟಿ ಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರೆಗೆ ಚೆನ್ನೈ ಕರೆ ಹತ್ತೊಂದು ಮನ್ಮತ್ತ ಜಯಶೆಟ್ಟರ್ ಎರಡನೇ ನಂಬರ್ ತರಲಿಕ್ಕೆ ಬಲ್ಲದ ಮಲ್ಲರನ ಫೈನಲ್ ಸಾಲೆ. ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ. 9:13, 9:22. ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಡಂದಲ್ಲೇ ಮುಡಾಯಿ ಬೆಟ್ಟದಕ್ಲು ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ. ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ ಕಡದಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ನೆಲ್ಲಗಿ ಬಲ್ಲದ ಎಲ್ಲಿ ವಿಭಾಗದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೂಟದ ಒಂದನೇ ಬಹುಮಾನ. ಅಲ್ಲೇ ಮುನಿಯಾಲದಕ್ಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಶ್ರೀ ಪಂಚಲಿಂಗೇಶ್ವರ ಆಲ್ದಕ್ಲು ನಾಯರ್ದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ. ಚೆನ್ನಯ ಕರೆತ, ಚೆನ್ನಯ ಕರೆತ, ಚೆನ್ನಯ ಕರೆತ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾರಡಗುತ್ತು ಸದಾನಂದ ಗೌಡನೆಲ್ಲಗಿ 33ನೇ ವರ್ಷದ ಪುತ್ತೂಟದ ನಾಯರ್ದ ಎಲ್ಲಿ ವಿಭಾಗದ ಒಂದನೇ ಬಹುಮಾನ. 11:37, 11:52. ಕೋಟಿ ಕನ್ನಡ ಬತ್ತನ ಮುನಿಯಾಲ ಉದಯಕುಮಾರ್ ಶೆಟ್ಟನ.